Hi lovers family guys, good evening ಮಾತಿರಗಲ್ಲ ಇಂತ ತಮ್ಮನೇಲಿ ತೋದೆ ಗೊತ್ತಾದಿಪ್ಪು ಈ ಸಾಲಿನ ಬರ್ಡೇದ ಫುಲ್ ವಿಡಿಯೋ ಬೂರುಂಡು. ಸೊ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಬಿಡ್ದುಂಬು ನಿಗಲ್ ನಾನು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ. ಸೊ ಈ ಟೈಮ್ ಬಂದು ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕಾದೆ ಗೈಸ್. ತುಲೆಂಗೆಲ್ಲ ಬರ್ಡೇ ಗರ್ಲ್ ದಾನೆ ಬುರೋಂದಿನಿ, ಬರ್ಡೇ ಗರ್ಲ್ ದಾನೆ ಬುರೋಂದಿನಿ. ತುಲೆ ಒಂದು ದೊಡ್ಡ ಪೂ ಕಟ್ಟೊಂದುಲ್ಲೇರು ಪೂರಾ ಪೂನಗಂತದ್ದು ಅಡಿಗೆ ಅನ್ಪುನಾ ಅಡಿಗೆ ಬೂರುಂಡಾ ಅಡಿಗೆ ಬೂರುಂಡೆ ಪೂರ ಬೂರುಂಡೆ ಅಡಿಗೆ ಸಣ್ಣ ಅಡಿಗೆ ಕಬ್ಬೆ ಬೂಡ್ತುಂಡಿಯ ಪೂರ. ಹಾಯ್ ಪನ್ನೆ ನಮ್ಮ ಗೈಸ್ ನಕ್ಲೆಗ್ ಹಾಯ್ ಪನ್ನೆ ಅಬ್ಬ ಹಾಯ್ ಪನ್ನೆ ಹಾಯ್ ಪನ್ನೆ ಹಾಯ್ ಲವ್ ಬರ್ಡ್ಸ್ ಪನ್ನೆ ಸನ್ನಿ ಹಾಯ್ ಲವ್ ಬರ್ಡ್ಸ್ ಪನ್ನೆ. ಅಲ್ಲ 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 ಪೂ ದೊಂಕುನು ಅಲ್ಲೇ ಪೂ ದೊಂಕೊಂದುಲ್ಲಲು ಪೂ ದೊಂಕೊಂದುಲ್ಲಲು ಅಲ್ಲೇ ಹಾಯ್ ಪನ್ನೆ ಮಗ ಹಾಯ್ ಮಾತಿರಗ್ಲಾ ಹಾಯ್ ಮಾತಿರಗ್ಲ ಬನ್ನಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ. ಹಾ ಇನ್ನು ಸಾನ್ವಿ ಬರ್ಡೇ ದಾದ ಸ್ಪೆಷಲ್ ಇರ್ನ ಬರ್ಡೇ ದಾದ ಸ್ಪೆಷಲ್ ಇನಿ ಪನ್ನಿ ದಾದ ಸ್ಪೆಷಲ್ ಇನಿ ಸಾನ್ವಿ. ಈಗಲ ಸಾನ್ ಬಾಬಾಗಿನಿ ಪಾತ್ರೆ ಮೂಡೆ ಇಜ್ಜಿ ಫುಲ್ ಜೋಶ್ ಖುಷಿ ಇಟ್ಟುಲ್ಲೆ ರತೆ ಅತೆ ಮಗ ಅಪ್ಪ ಹೂವಾಂಡಲ ಅಂದ ಗೈಸ್ ಸಾಂಬಾಬಾ ಪಿದಾಡ ಪಾವನ ಈ ತೊಂಜಿ ಪಾರ್ದು ಪಿದಾಡ್ ಪಾತೆ ನಲ್ಲೊಂಜಿ ಇಯರಿಂಗ್ ಪಾಡ್ರೆಂಡು ಅವೇನು ಪಾಡ್ರಕ್ಕೆ ನಂದು ಇಜ್ಜರೆಂಗಲ್ಲ ಸಾನ್ ಬಾಬಾ ಅತೆ ಸಾನ್ವಿ ಅಲ್ಲಿ ಪಾಡ್ಗಪ್ಪ ಶೋಕ್ ತೋಜುಂಡು. ಹಾಂ ಹಾರು ಫುಲ್ ಡ್ರೆಸ್ ಇರ್ತಿಲಿ ಡ್ರೆಸ್ ಪಾಡ್ ತಿರ್ಗುನ ಇಟ್ಟಿರ್ಲಿ ರತೆ ಸಾನು ಅಲ್ಲ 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 ಅಲ್ಲ. ಗೈಸ್ ಫೈನಲಿ ಪಿದಾಡ್ದಾಂಡು ಒಂಜಿ ಶಾರ್ಟ್ಸ್ಲ ಮಲ್ತಾತನ ಆಲ್ರೆಡಿ ಅಪ್ಲೋಡ್ ಆದಿಪ್ಪು ತೂಲೆ ನಿಕ್ಲೆ ತೆಗೆದಿತ್ತು ಜೋಡ ನಮ್ಮ ಚಾನಲ್ಗೆ ಪೋದು ಚೆಕ್ ಮನ್ಪ್ಲೆ ಕೆಲವರಿಗೆ ವೀಡಿಯೋಸ್ ತಿಕ್ಕು ಚಿಂತ ಪನ್ಪೇರು. ಹಿಂಗೆಲ್ಲ ಸಾನ್ ಬಾಬೆಲ್ಲ ಫುಲ್ ರೆಡಿ ಆದು ರೀಲ್ಸ್ ಮಲ್ತ್ ಮಲ್ತ್ ಇದೊಂಬಿಡು ಸಾಕಂಡತೆ ಸಾನ್ವಿ. ಅದೇ ನಾನಂತೆ ಸೀದಾ ಸ್ಕೂಲಿಗೆ ಪೋಯಿ ಸ್ಕೂಲಿಡ್ ಕೇಕ್ ಕಟ್ಟಿಂಗ್ ಪೂರ ಮಲ್ಪುಗ ಅಂದಿಲ್ಲ ಇಲ್ಲಾರ್ದು ಅಮ್ಮಲ ಬರ್ಪೇರು ಹಿಂಚಿಡ್ದು ಅಮ್ಮಲ ಮಾಮಲ ಬರ್ಪೇರು. ಸೊ ಅವಳು ಏನೇ ಒಂಜಿ ಸೆಲೆಬ್ರೇಷನ್ ಎಲ್ಲೇ ಮಂಟಾಡ್ ಮಲ್ಪುಗ ಅಂದಿಲ್ಲ. ಸೊ ನಾನು ಇತ್ತ ನಿಕ್ಲೆಗ ಸ್ಕೂಲ್ದ ವೀಡಿಯೋ ಬರ್ಪುಡು ತುಲೆ ತುಲೆ ಸೈಕಲ್ ಗ್ಯಾಪುಡು ಸೈಕಲ್ ಗ್ಯಾಪುಡು ಬರ್ತದೆ ಬರ್ತಡೆ ಅಂದೆ ಅವಳ್ದೆ ಗಾಡಿ ಹಂಚಿದ್ ಹಂಚಿಡ್ದ ಕೇಕ್ ತೂದ್ ಬತ್ತೆ ಕೇಕ್ ತೂಯೆ ಅಂದ ತೂಯನ ಜಸ್ಟ್ ಬೇಕು ಬೋಯನ ಅಂದ ಸೂಪರ್ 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 ಯಾನ್ ಈರ್ ಪೋದ್ ಬಲ್ಲೆ ಬೊಕ್ಕ ಯಾನ್ ಬರ್ಪೆ ಬಲ್ಲೆ ಅಲ್ಲ ಆತ್ಲೆ ಎಪ್ಪು ಬಲದಿ ಬರ್ಪೆ ಯಾನ್ ರಿಕ್ಷಾಡ್ ಬರ್ಪೆ ಐಟ್ ಬರ್ಪೆ ಐಟ್ ಜಾಗಿಜ್ಜತೆ ಕುಲ್ಲರೆ ಐಟ್ ಬರ್ಪೆ ಇನ್ನು ಬುಲ್ಪರೆ ಬಲ್ಲಿ ಬಾಯ್ ಸರಿ ಬಾಯ್. ಹಾಯ್ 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 ಇರೇನೆ ಅಲ್ಪ ಮಿತ್ರದ್ ಬಣ್ಣ ಅಲ್ಲ ಕೊಂದಿತ್ತಲ್ಲ ಅಲ್ಲ. ಗೈಸ್ ಬತ್ತೆ ಸ್ಕೂಲಿಗೆ ತುಲೆ ಫುಲ್ ಪಿಂಕ್ ಪಿಂಕ್ ಉಂಡು ಇದು ರಾಜರ ಕೇಕ್ ಅಂದ್ರೆ ಪೋಯರು ಅಂಚ ಅದು ರಾಜರನ್ನ ವೇಟಿಂಗ್ ಅತ್ತ ಸ್ವಾಮಿ ರಾಜರನ್ನ ವೇಟ್ ಮಾಡಿ ರಾಜರ್ ಬಂಡೇರು ರಾಜರ್ ಬಂಡೇರು ತತ್ತ ಕಾತೊಂದುಲ್ಲ ನೈಟ್ ಕಂಡಿಟ್ಟು ಬರೋಂದಿಲ್ಲ ಇಜ್ಜ ತೂವೊಂದಿಲ್ಲ. ಸೊ ಪಾಪ ಮಾತು ಜೋಕ್ಲಿಗ್ಲ ಬಡ ಒಂದು 3 ಗಂಟೆ ಲೇಟ್ ಆಣಿತ್ತೆ ಅಂತೆ ಮತ್ತೊಂದು ಕರಿ ಸೊ ಬರ್ತಾರೆ ತೂಕೈತೆ ಮತ್ತೆ ಕೇಕ್ ಕಟ್ಟಿಂಗ್ ಪುರ ಮಲ್ಪುಗ ಬತ್ತೇರು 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 ರಾಜರ ತುಲೆ. ಎಂಚಿನ ಪಕ್ಕಡೆ ಮಲತ್ ಮಲತ್. Guys ಎಂಗುಲ್ ಬಪ್ಪನಾಡ್ ಟೆಂಪಲ್ಗೆ ಬತ್ತ ಅಜ್ಜೇರು ಅಜ್ಜಿ ಬೊಕ್ಕ ಸಾನ್ ಬಾಬಾ ಪೋಯಿರ್ತಲ್ಲ ರಾಜರ್ಲ ಪೋಂದುಲ್ಲ ಅದೇ ರಾಜರೇ. ಸೊ ಹೆಂಗೆ ಪೋಯಾರ ಅಪ್ಪುಜಿ ಟೆಂಪಲ್ಗೆ ಅಂಚಾದು ಯಾನಿತ್ತೆ ಬಿದ್ದಾಯಿಡ ಅಕ್ಲೇನು ಕಾಪೊಡಾತಿ. ಸೊ ಅಕ್ಲತ್ತೆ ಕೈ ಮುಗಿದು ಬರ್ಪೇರು ಅಕ್ಲು ನೆಟ್ಟೆ ಕೈ ಕಾರ್ ಪೂರ ದೆಕ್ಕೊಂದಿಲ್ಲ ಇರ್ದ ಏನು ಗೊತ್ತಿದ್ವಿ. ಸೊ ಆ ಸೈಡ್ ಪೂಣಿಚಿನ ಏಪಲ ಎನ್ನ ಬಂಗಾರು ಪಾಪ ಬಲ್ತೊಂದುಂಡ ಅಂದು ಅಮ್ಮಗ ಸಾಕಾವಿತ್ತೆ. ತುಳು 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 ಬಲ್ಪು ಬಲ್ಪು ಬಲ್ತಾನ ಬಲ್ತಾನ ಎಂಗಲ ಸಾನ್ ಬಾಬಾಗ ಒಂಜಿ ರಡ್ಡು ಜನಲ ಯಾವ ಅಂದ ಅಲ್ಲಿಯರ ಬಲ್ಪುನಾಗ. ಸೊ ಬಲ್ತು ಪಾಪ ಅಮ್ಮಗ್ಲ ಕಾರ್ ಬೇನೆ ಅಂಚಾದು ಆಪುಜಿ ಬಲ್ಪರೆ. ಸೊ ತೇನ ಮಲ್ತು ಮಲ್ಪುಲು ಕೇನ್ ಹೊಡಿತೆ ಅಂದ ಎಂಗಲ ಸಾನ್ ಬಾಬಾ ದಾದನ ಬುಲ್ತಂದು ಬರಂದಿಲ್ಲ ದೇಗ್ ದೇಗ್ ಬುಲ್ತಂದು ಬರ್ಪುನು ಬಂಗಾರು ಬಲ್ತಾರಾ ಬಲ್ತಾರಾ? ಅಯ್ಯೋ ದೇವರೇ ಪೆಟ್ಟ ತಿಂಡರ ಬರ್ತಾರೆ ತಾನೆ ದಾಯಗ್. ಒಳ್ಳೆಗೆ ತಿಕ್ಕೊಂಡಿಯ ಬಾಬಾಗ ಹಾಕದ ಜೀರ್ ಪಕ್ಕಡ ಬಂದಿನ ಇನಿ ನಮ್ಮ ಮೊಮ್ಸ್ ಕಿಚನ್ ಮೆತ್ತದ ಮರ್ದು ರೆಡಿ ಆತನ ತುಲೆ ಮಾತ ಪೆದ್ಮೆದಿ ಮರ್ದನ್ಲ ಮಲ್ತು ಕೊರ್ಪನಮ್ಮ. ಅಂಚನೆ ಜೋಕ್ಲೆಗ ಬೋಡಿಪ್ಪುನ ರಾಗಿ ಸಾರಿ ಅಂಚನೆ nuts protein powder ಅಂಚನೆ baby cereal multigrain cereal ಪಂದ್ ಸ್ಟಾರ್ಟ್ ಮಂತದ ಅಂಚನೆ mom's magic mix related to Horlicks ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಅಂಚನೆ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು. ಕಷಾಯ ಪೌಡರ್ದು ಪಾತಿನ ರಸಂ ಮುಟಲ ಅವೈಲೇಬಲ್ ಉಂಡು. ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ. ಗೈಸ್ ರಾತ್ರಿ ಅವನ್ ಬರ್ತೇನೆ ಇತ್ತೆ ಒಂಜಿ ಎಲ್ಲಿಯ ಪಾರ್ಟಿ ಮನ್ಪುಗ ಬಂದು ಬಿಟ್ಟುದ ಬಾಪಿದಾಡಿಯ ಮುಲ್ತು ಫ್ಯಾಮಿಲಿ ಇಲ್ಲ ಅಂಚೆ ಆಮನ ಇಲ್ಲದಪ್ಪಲ್ಲ. ಸೊ ಒಟ್ಟಿಗೆ ಪೋಯಿಂದು ಪ್ಲಾನ್ ಪಾಡ್ದ ಅಂಚೆ ಅದು ಪೋ ಓಡಿತೆ ಇತ್ತೆ ಅಮ್ಮನಕಲೆಲ್ಲ ತೊಂಬ ಪೋಡಲ್ ಪಾಡ್ದು. ಸೊ ಸಾನ್ವಿಲ ಮಾತೆಲ್ಲ ರೆಡಿ ಆತಿರ ಆಲ್ರೆಡಿ. ಸೊ ಏರ್ ಮಾತ ಸಾನ್ವಿಗೆ ವಿಶ್ ಮಂದಾರು ಹಕಲೆಗ್ thanks ಮಸ್ತ್ thanks ಸಾನ್ವಿಡೆಲ್ಲ ಪನ್ಪಾವೆ ಮಾತಾರಗ್ಲ thanks ಪನ್ಪಾವೆ ನಿಕ್ಲೆಗ್. ಸೊ ಮಸ್ತ್ ಮಸ್ತ್ ಪಾಡ್ದಾರೆ comments. So thank you. ಇರುತ್ತೆ ದೂರ ಬಿದ್ದಾಡ್ನಿ ಬೋಲ್ದಡೆಗೆ ಏರ್ ಪನ್ನಿ ಬೋಲ್ದಡೆಲ್ಲ ತೋಪೇರಂದಿರ ಹಾ ಏರ್ ಪನ್ನಿ ಬೋಲ್ದಡೆಲ್ಲ ತೋಪೇರಂದ ರಾತ್ರಿಗೆ ಬೋಲ್ದಡೆ ಪೋಂಡಾವ್. ಕುಡಿತ ಕುಡಿತ ಅಟ್ಟುಂದಾಯೆ ಬೋಲ್ದಡೆ ಪೋಪಿ ಚಿಕ್ಕಿ ಕೇಕ್ ಮಾತ ಕಾಣದಿರ್ತದೆ ಅಂದು ಮರ ಮೇರ್ನ ಜೋಕುಲ್ನೆಲ್ಲ ಬರ್ತಾರೆ ಚಿಂಟು ಚಿನ್ನುನಾಗೆಲ್ಲ ಬರ ಅನಿಶಾನ ಬರ್ತಾರೆ ಅನಿಶಾನ್ ಟೀಚರ್ ಹೆಂಗೆ ಗೊತ್ತುಜ್ಜಿ ಮಾರ್ರೆ ಅದು ಚೆಂಟು ಚಿನ್ನನಾಗ್ಲೇ ಮಂಡದ ಅಂಚಂದ್ಯ ಮಗ ಮಗಲೇಗನಂದೆ ಕುಲ್ಲು ಅಲ್ಲ. Happy birthday to you. Happy birthday to you. Happy birthday, Sanu Putta. God bless you. Happy birthday, Sanu. Happy birthday to you. Happy birthday to you. God bless you. Happy birthday. ತಿನ್ನು ತಿನ್ನು. ಅಜ್ಜಿಗೇನೊಂದಿಲ್ಲ ಪುಳ್ಳಿಡ ದಾದ ಬೋರ್ಡ್ ಉಂಟು ಸಣ್ಣ ದಾದ ಬೋರ್ಡ್ ಇರೋದು ದಾದ ಬೋರ್ಡ್ ಒಂದು ಪಂಡು ಒಂದು ಪಂಡು ನಿನ್ನೆಂಚಿನ ತೆಲ್ಕೆವು ತೂಲೆ ದಾದ ಬುಡ್ತುಲೆ ಚಿಕ್ಕಿನಲ್ಲ ಚಿಕ್ಕಿನ ಮಗಲ್ಲ ಏ ಹೌದೌದು ತಿನ್ನಿಸಿದಲ್ಲ ಕೈತಿ. ಓ ದೇವರೇ, ಶೀ ಶೀ ಶೀ. ಸ್ನ್ಯಾಪ್ಚಾಟ್ಗೆನಾ? ಅಲ್ಲ ಅಲ್ಲಕ್ಕೆ ಏನು ಚಲ ಅಲ್ಲಕ್ಕೆ ಅಲ್ಲನೇ ಅಲ್ಲಿ. హ్యాపీ బర్త్డే అంತೀನಿ బాబు. ಇದೇ ಕಾರ್ನ್ ಬಗ ಕಾರ್ನವೇ. ಗೈಸ್ ಮೊಕಲ ಮೋಕೆ ತುಲೆ ಮೊಕಲ ಮೋಕೆ ಸಾನ್ ಬಾಬಾಗ ಕಾರ್ನ್ ಬಂಡ ಭಾರಿ ಇಷ್ಟ. ಬೇಬಿ ಕಾರ್ನ್ ಅದೇ. ಹಾ ಪೂಜಿದೆ ಬರ್ ಪೂಜಿದೆ ಚೇ ಅಲ್ಲಿಗೆ ಇಷ್ಟ. ಅವು ಪಂಡ ಒಂದತೆ ಪೆಪ್ಪರ್ ಅತೆ. ಬೆಚ್ಚ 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 ಗೈಸುಲೆ ಪ್ರಜ್ಞೆ ಚಿಕ್ಕಿ ಬೇಬಿ ಕಾರ್ನ್ ಮಂಚೂರಿ ತಿಂತು ಜೀರಿಗೆ ತೆಂಚೊಂಡು ಪ್ರಜ್ಞೆ. Super super hot. Guys Saanvi ತುಲೆ juice ಬೋರ್ಡ್ಗೆ juice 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 baby ದಾದಗೆ. Energy drink ಅಂಚ. ಫಸ್ಟ್ ಸ್ಟೆಪ್ ಮಾಡ್ಲಿಕ್ಕೆ ಸ್ಟೆಪ್ ಬಂದಾಗಿತ್ತೇನೆ ಮಂಡು ವಿಚಾರ. ಬಾಯ್ ಬಾಯ್. ಅಯ್ಯೋ ದೇವರೇ, bye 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 bye.